ಹಾಯ್, ಹಲೋ, ನಮಸ್ಕಾರ ಮಾತೆರೆಗ್ಲ. ಯಾನ್ ಎನ್ನೊಟ್ಟಿಗೆ ತೇರುಳ್ಳೇರು ಮುರಳಿ, ನಮಸ್ತೆ. ನಮಸ್ಕಾರ ಸಂತೋಷ್. ಮುರಳೀಧರ್ ಶೆಟ್ಟರುಳ್ಳೇರು ನಮ್ಮೊಟ್ಟಿಗೆ. ಎಂಕುಲೊಂಜಿ ಗಣಪತಿ ಚತುರ್ಥಿ, ಗಣೇಶ ಚತುರ್ಥಿ ಪ್ರಯುಕ್ತ ಒಂಜಿ ಗಣಪತಿನ ಪೂಜೆ ಇರ್ತದೆ. ಅದೇ ವಿಶೇಷವಾದ ದುಬೈದ ಮನ್ನಡು ಸನತ್ ಕುಮಾರ್ ಶೆಟ್ಟಿ ಒಕ್ಕಾಡಿಗೋಲಿ, ಕಂಬಳ ಸಮಿತಿದ ಅಧ್ಯಕ್ಷರು ದುಬೈ ಮೇರ್ನ ಒಂಜಿ ಇಲ್ಲಡೆ ಒಂಜಿ ಗಣಪತಿ ದೇವೆರ್ನ ಒಂಜಿ ವಿಶೇಷ ಒಂಜಿ ಪೂಜೆ ಅಂಚನೆ ಅನ್ನದಾನ ಸಂತರ್ಪಣೆ ಎತ್ತದು. ಮಸ್ತ್ ಖುಷಿ ಆಂಡ್. ಎಂಕುಲು ಅಡೆ ಪೋದು ಬತ್ತ. ದೇವೆರ್ನ ಪೂಜೆಲ ಬಾರಿ ಶೋಕುಡು ಮಲ್ತೇವೆ. ಬಾರಿ ಶೋಕುಡು ಆಂಡ್. ಅಂಚನೆ ಒಂಜಿ ಬಾರಿ ಶೋಕುದ ಒಂಜಿ ಅನ್ನ ಸಂತರ್ಪಣೆ, ಬಾಳೆ ಎಲೆ ಊಟ ಪಂಡ ಒಂಜಿ ಭಾರತ ರೆಟ್ ಊರ್ದ ಸಾಂಸ್ಕೃತಿಕ ಶೈಲಿ. ಬಾರಿ ಎಂಚ ಆಂಡ್ ಮೇರೆ ನಮ್ಮ ಪೂಜೆ ಪುರ? ಪೂಜೆ ಪೂರ ಬಾರಿ ಎಡ್ಡೆ ಆತುಂಡು ಸಂತೋಷ್, ಬಾರಿ ಖುಷಿ ಆಂಡ್. ಊರ್ದ ಜವಾನಿಯರು ಪೂರ ಇತ್ತದ. ಒಂಜಿ ಒಗ್ಗಟ್ಟುಡು ಒಂಜಿ ಗಣಪತಿ ಪೂಜೆ ತೂಪಿನ ಒಂಜಿ ನಮಕೊಂಜಿ ಭಾಗ್ಯ ಅದೇ. ಭಾಗ್ಯ ತಿಕ್ಕಂಡು. ನಂಗೆ ಯೋಗ ಬೋಡು, ಅಕ್ಲೆ ಭಾಗ್ಯ ಬೋಡು ಪನ್ಪಿನ ಒಂಜಿ ಕತೆ ತಲೆಗೆ. ಬಾರಿ ಒಂಜಿ ಜವನಿಯರ್ನ ಒಂಜಿ ಒಗ್ಗಟ್ಟು ಪನೊಡ್ದು. ಪೂರಾ ನಮ್ಮ ಊರ್ದ ಜವನಿಯರು ತನ್ನ ದುಬೈಡ್ ಕಷ್ಟಪಟ್ಟದ್ದು. ವಾರಡ್ ಒಂಜಿ ದಿನ ರಜೆ ಬೆಂದೂರು ಬರ್ಪಿನ ಆಂಡಲ ನಮ್ಮ ಊರ್ದ ಒಂಜಿ ಕಲೆ, ಆಚಾರ ವಿಚಾರ, ಸಂಸ್ಕೃತಿನ ಒಂಜಿ ಮರಪು ಜರದೆ. ಐಕ್ ಒಂಜಿ ಅಕ್ಲೆ ಒಂಜಿ ಪೆರ್ಮೆ, ಸಲ್ಯೂಟ್ ಮಲ್ಪಡಾಪುಂಡು ನಮ್ಮ ಕೊರಡಾಪುಂಡು. ಮಸ್ತ್ ಖುಷಿ ಆಂಡ್ ನಮಕ್. ವಿಶೇಷವಾದ ಅಲ್ಪ ಪೂಜೆದ ಒಂಜಿ ವಿಧಿ ವಿಧಾನ ಅದಪ್ಪು. ಅಂಚನೆ ಬತ್ತಿನಗ್ಲೆ ಒಂಜಿ ಸ್ವಾಗತ ಮಲ್ಪುಣ, ಆ ಬಿನ್ನೆರನೆ ಒಂಜಿ ಲೆತ್ತೊಂದು ಬರ್ತದೆ, ಒಂದು ಮಲ್ಪುಣ, ಅದೇ ಮಲ್ಲ ಬೇಲೆ ಅದೇ. ಮಲ್ಲ ಬೇಲೆ. ಒಂಜಿ ದುಬೈದ ಮನ್ನಡ್ ಒಂಜಿ ಫ್ಲಾಟ್ ದಾಂಡಲ ಒಂಜಿ ಬಾರಿ ಶೋಕದ ಗಣಪತಿನ ದೇವೆರ್ನ ಮೂರ್ತಿ ಇದ್ದು ಕುಲ್ಲಾದ್ ಸಾರ್ವಜನಿಕರಿಗೆ ಸಾರ್ದು ಒಂಜಿ ಸಾರು ಮಾತೆಲ್ಲ ಎತ್ತದು. ಒಂಜಿ ಅಕ್ಲೆಗ್ ಪೊರ್ಲಗಂಟದ ಒಂಜಿ ಒಣಸದ ಒಂಜಿ ವ್ಯವಸ್ಥೆ ಮಲ್ತಿತ್ತು. ವ್ಯವಸ್ಥೆ ಬೊಕ್ಕ ಮಂಗಳಾರತಿ, ಪ್ರಸಾದ ವಿತರಣೆ ಬಾರಿ ಬಾರಿ ಶೋಕುಡ ಆಂಡ್. ಅಂಚನೆ ನಮ್ಮನ್ ಬಾರಿ ಶೋಕುಡ್ಲ ಮೋಕೆಲ ಮಲ್ತೇರು ಮಾತೆರ್ಲ ವೈದ್ಯನ ಜವನಿಯರು. ಅನ್ನ. ಮಸ್ತ್ ಖುಷಿ ಆಂಡ್. ಅಕ್ಲೆ ಸುರುಕಾದ್ ಮಾತ ನಮ್ಮ ಟೀಮ್ದ ಜವನಿಯರಿಗೆ ಉಡಲ್ ದಿಂಜಿನ ಸೊಲ್ಮೆ ಸಂದಾಯ ಮಲ್ತೊಂದುಲ್ಲ. ನನಲಾತ್ ದುಂಬುದ ದಿನೊಟ್ಟು ಅಕ್ಲೆಗ್ ದೇವರ ಆಯುರಾರೋಗ್ಯ, ಭಾಗ್ಯ, ಆಯುಷ್ಯ, ಅಭಿವೃದ್ಧಿ, ಸುಖ, ಸಂಪತ್ತು, ಶಾಂತಿ ಪೂರ ಕೊರ್ದು ನನಲಾತ್ ಎಡ್ಡೆ ರೀತಿದ ಗಣಪತಿ ಉತ್ಸವ ಮಲ್ಪುಲೆಕ ಆರೆಕ್ಲೆಗ್ ಒಂಜಿ ಭಾಗ್ಯ ಕೊರಡು ಪಂದ್ ನಮ್ಮ ನಟ್ಟೊಂದುಲ್ಲ. ಒಂದು ಮುರಳಿಯನ್ನ ಒರ್ಮನೆ ವರ್ಷದ ಗಣಪತಿ ಆಚರಣೆಗೆ ಭಾರಿ ಶೋಕುಡು ಮಲ್ತೀರು. ಮಲ್ದೇರ. ಅಂಚನೆ ನನ್ನ 10ನೇ ವರ್ಷದ ಭಾರಿ ನಿರ್ದಲ ಮಲ್ಲ ಮಟ್ಟದ ಮಲ್ಪುನ ಒಂಜಿ ಯೋಜನೆ ಮಲ್ತೊಂದುಲ್ಲ. ಆ ಗಣಪತಿ ದೇವರಂತೆ ಒದಗದ ಕೊರಡು. ಕೊರಡು, ಮಲ್ಲ ಮಟ್ಟದ ಮಲ್ಪುನ ಒಂಜಿ ಸಹಕಾರ ಅಕ್ಲೆಗ್ ದೇವೆರ್ ಮಲ್ಪಡು. ಸುಖ ಸಂಪ್ರತಿ, ಸಂಪತ್ತು, ಸಮೃದ್ಧಿ ಪೂರ ಕೊರಡು ಪಂದ್ ನಮ್ಮ ನನ್ನ ದೇವರಡೊಂಜಿ ಪ್ರಾರ್ಥನೆ. ಪ್ರಾರ್ಥನೆ. ಗಣಪತಿ ದೇವರಡೊಂಜಿ ಪ್ರಾರ್ಥನೆ. ಅಂಚನೆ ಖುಷಿತ್ತ ವಿಚಾರ ಅದ ಪಂಡ ಇಂಚಿನ ಒಂಜಿ ತುಳುನಾಡ್ದ ಆಚಾರ ವಿಚಾರ ಸಂಸ್ಕೃತಿನ ಕಲೆನ ದೆರ್ಪುದ ಇಂಚಿನ ಕಾರ್ಯಕ್ರಮ ನನಲಾತ ತಿಕ್ಕಡ ಆವೊಂದುಪ್ಪುಂಡು. ಆಯ್ತಾ, ಎಂಕುಲು ಅಪ್ಡೇಟ್ ಕೊರೊಂದುಪ್ಪ. ಧನ್ಯವಾದ ಮಾತಾಡ. ಧನ್ಯವಾದಗಳು ಎಲ್ಲರಿಗೂ. ಓ ವಡೆ ಉಂಟ ಬೈದು ಕರ್ಪೂರದ ಒಂಚೂರು ನೋವು ಕೊಡಿಸ್ತೀನಿ ಆಮೇಲೆ. ಮೆಲ್ಲ ಮೆಲ್ಲ. करता दुःख हरता वार्ता विघ्नाची, नुरवी पुरवी प्रेम कृपा जयाची. सर्वांगी सुंदर उदशेंदुराची, कंठी झळके माळ मुक्ता फळाची. जय देव जय देव. करता दुःख हरता वार्ता विघ्नाची, नुरवी पुरवी प्रेम कृपा जयाची. सर्वांगी सुंदर उदशेंदुराची, कंठी झळके माळ मुक्ता फळाची. जय देव जय देव.